ಉಳ್ಳಾಲ ನಗರಸಭಾ ವ್ಯಾಪ್ತಿದ ಸೇವಂತಿಗುಡ್ಡೆ ಅಜ್ಜನಕಟ್ಟೆ ಕೈತಲ್ದ ರಾಜೇಂದ್ರ ಪೂಜಾರಿ ಶ್ರೀಮತಿ ಪೂರ್ಣಿಮಾ ದಂಪತಿಲಿನ ಇಲ್ಲು ಜರಿದುಪೂರ್ಣ ಘಟನೆ ಗುರುವಾರ ಕಾಂಡೆ ವರದಿಯಾತಂಡ. ಬುಧವಾರ ಇಡೀ ದಿನ ಬತ್ತಿನ ಜೋಡದ ಬರ್ಸ ಗಾಳಿದ ಅಬ್ಬರಗ್ ಸೇವಂತಿಗುಡ್ಡೆ ಪರಿಸರ ಡೊಪ್ಪುನ ಈ ಇಲ್ಲು ಪಿರವ್ ಬಾಗರ್ದು ಜರಿದು ಬೂರಿಯರ ಶುರುವಾದ ಅರ್ಧಾಂಶರ್ದಲ ಹೆಚ್ಚಿಗೆ ಭಾಗ ಜರಿದು ಇಡೀ ಇಲ್ಲು ಜರಿದು ಬೂರ್ನ ಅಪಾಯದ ಸ್ಥಿತಿಟು ಉಂಡು. ರಾಜೇಂದ್ರ ಬೊಕ್ಕ ಪೂರ್ಣಿಮಾ ದಂಪತಿಲು ರಡ್ಡು ಜೋಕ್ಲು ಇಲ್ಲಡು ವಾಸ ಮಲ್ತೊಂದಿತ್ತದು. ಇತ್ತೆ ಅಕ್ಲೆಗ್ ಇಲ್ಲಡು ಕುಲ್ಲರೆ ಆವಂದಿನ ಪರಿಸ್ಥಿತಿ ಬೈತಂಡು. ವಿಷಯ ತೆರಿಲಕನೆ ಉಳ್ಳಾಲ ನಗರಸಭಾ ಅಧ್ಯಕ್ಷರು ಶ್ರೀಮತಿ ಚಿತ್ರಕಲಾ, ಸಹಾಯಕ ಇಂಜಿನಿಯರ್ ವಿನೋದ್, ಉಪ ಸಹಾಯಕ ಇಂಜಿನಿಯರ್ ತುಳಸಿ, ಕಂದಾಯ ಅಧಿಕಾರಿ ನವೀನ್ ಹೆಗ್ಡೆ, ಕಂದಾಯ ನಿರೀಕ್ಷಕರು ಚಂದ್ರಹಾಸ್, ಆರೋಗ್ಯ ಅಧಿಕಾರಿಗಳು ಜಾಗೆಗೆ ಭೇಟಿ ಕೊಡ್ದು ಸ್ಥಳ ಪರಿಶೀಲನೆ ಮಾಡ್ತಿದ್ದಾರೆ. ಸ್ಥಳೀಯ ಪ್ರಮುಖರು ಮೋಹನ್ ಈ ಪೊರ್ತು ಒಟ್ಟಿಗೆ ಇದ್ದದ ರಾಜೇಂದ್ರ ದಂಪತಿಲಿನ ಕಷ್ಟ ಇಲ್ಲು ಅಪಾಯ ಡೊಪ್ಪುನ ಬಗೆಟ್ ಅಧಿಕಾರಿಗಳಿಗೆ ಮನವರಿಕೆ ಮಾಡ್ತಿದ್ದಾರೆ. ಕೈತಂದು ಇಲ್ಲು ಎಂಕನ ರಾಜೇಂದ್ರ ಪೂಜಾರಿ ಅನ್ನ ಇಲ್ಲು ಅಂಚ ಇಲ್ಲು ಪೂರ್ತಿ ಪೂಪನ ಅಂದಾಜುಂಡು ಇಂಥ ಕಾಂಡದ ವರ್ಷದ ಅತಿಯಾದ ವರ್ಷ ಬರುವಂದಿತ್ತು. ಸೇವಂತಿಗುಡ್ಡೆ ಎಂಕ್ಲ ಅಜ್ಜನ ಕಟ್ಟದ ಎಂಕ್ಲನ ಒಂದು ಸುತ್ತಮುತ್ತ ನಂದು ಇಲ್ಲು ಒಂದು ಬಗ್ಗಿ ಪಾಪದ ಕುಟುಂಬದ ಒಂದು ಇಲ್ಲು ರಾಜೇಂದ್ರ ಪೂಜಾರಿ ಅಂಚೆನಿಟ್ಟು ಇಂಥ ವರ್ಷದ ಕಂಡವಟ ಇಟ್ಟಿನ ವರ್ಷ ಬೈಗದು ಅಂಚೆನೆಟ್ಟು ಆ ಇಲ್ಲು ಪೂರ್ತಿ ತೋಂದುಂಡು ಇತ್ತು ನಿಂದುಗುಂಡು ಅಂಚೆನೆಟ್ಟು ಎಂಕ್ಲೆಗೆ ಮುಲ್ಪ ಅಕ್ಲು ಪಂಡ ರಡ್ಡು ಜೋಕುಲರೇಕು ಒಂದು ಆನೊಂದು ಕೊಂಡು ರಾಜೇಂದ್ರ ಅರೆಗೊಂದು ಅಕ್ಲು ಚೂಲಿ ಬೇಲೆ ಬೆಂದು ಜೀವನದ ದುಃಖನಕ್ಲು ಅಂಚೆನೆಟ್ಟು ಅಕ್ಲಿಗೆ ವಾ ಬೆಂದು ತಿಂದದೆ ಅವಡತ್ತಂದ್ರೆ ವಾ ಬೇಟ ಖರ್ಚಿದ್ದು ಅಂಚೆನೆ ಅಕ್ಲಿಗೆ ಫುಲ್ಲಿನ ಪರಿಸ್ಥಿತಿ ಇಲ್ಲು ಕಂಪ್ಲೀಟ್ ನಷ್ಟದ ಪರಿಸ್ಥಿತಿ ಉಂಟು. ಇಲ್ಲು ದೆಟ್ಟದೆ ಅವಡಕ್ಕೆ ವಾ ನೇಟ್ಲ ಫುಲ್ಲು ನಂಬಿದ್ದು ಅಂಚೆ ನೇಟ್ ಎಂಕ್ಲನ ಅಧಿಕಾರನಕ್ಕೆ ಇಲ್ಲಿ ಬತ್ತು ಹೋಗ್ತೇವೆ. ಎಂಕ್ಲನ ನಗರಸಭೆ ಅಧ್ಯಕ್ಷರಾದ ಚಿತ್ರ ವೈದ್ಯರು ಬಕ್ಕ ಎಂಕ್ಲನ ಆರು ವೈದ್ಯರು ನವೀನೇಗಿದೆ ಬಕ್ಕ ಎಂಕ್ಲನ ಈ ನಗರಸಭೆ ಆರು ವೈದ್ಯರು ಎಂಕ್ಲನ ಬಕ್ಕ ತುಳಸಿ ಇಂಜಿನಿಯರ್ ಈ ಬತ್ತು ಹೋಗ್ತೇವೆ ನಗರಸಭೆದ ಬಕ್ಕ ಎಂಕ್ಲನ ರೆವೆನ್ಯೂ ಸೆಷನ್ ಚಂದ್ರಾಸ್ ಎಂಕ್ಲನ ಎಂಕ್ಲ ವಿಲೇಜ್ ಅಕೌಂಟ್ ಅರ್ನ ಅಸಿಸ್ಟೆಂಟ್ ಕಡಪಟ್ಟು ಕೊಡ್ತೇವೆ. ಅಂಚನೆಟ್ಟು ಎಂಕ್ಲ ಈಚನ ಅಧಿಕಾರಕ್ಕೆ ಬತ್ತು ಕೊಡ್ತೇವೆ. ಅಂಚನೆಟ್ಟು ಎಂಕ್ಲಿಗೆ ಒಂದು ಪಾಪದ ಮುಖ್ಯ ಬೇಕಂದಿದ್ದು ಮುಖ್ಯನ ಇತ್ತನ ಇಲ್ಲದ ಸಾಮಾನು ಹೋಲ ಅಟ್ಲೆ ಒಂದು ಅಡಿಗೆ ಮನ್ಕೊಂಡು ತಿನ್ಪನಾದ ಇಲ್ಲ ಪೂರ್ತಿ ಜರಿದು ಬೂರ್ನ ಸ್ಥಿತಿಟು ಉಂಡು. ಇಲ್ಲದ ಫ್ರಿಡ್ಜ್ ಬೊಕ್ಕ ಅಡಿಗೆ ಸಾಮಗ್ರಿಲು ಜರಿದು ಬೂರ್ದಿನ ಮಣ್ಣದ ರಾಶಿದ ನಡುಟು ಉಂಡು. ನನ ಈ ಇಲ್ಲಡು ವಾಸ ಮಲ್ಪೆರೆ ಸಾಧ್ಯ ಇಚ್ಚಿ ಅಕ್ಲೆಗ್ ಇಲ್ಲು ಕಟ್ಟೆರೆ ಆಯ್ನಾತಿ ಹೆಚ್ಚಿಗೆ ಪರಿಹಾರ ಕಾಸನು ಒದಗಾವಡ್ ಪಂಡದ ವಿನಂತಿ ಮಾಡ್ತಿದ್ದೇರು.